ಬೈದೆ ತುಲೆ ಒಂದೊಂಜಿ ತುಲೆ ತುಲೆ ನೆತ್ತ ಫ್ರೆಂಡ್ ಬಣ್ಣಾಗ ತುಲೆಗೆಂದು. Hi guys, welcome back to my YouTube channel. ಮಾತ ಎಂಚೊಲ್ಲಾರು? ತುಲಿತೇನೆ ಕಾಂಡೆ ಬೇಗ ಬೇಗ ಲಕ್ಕದ ಲಕ್ಕ ತುಲೆ ಎಂತ ಲಕ್ಕಣತೆ ಲಕ್ಕದ ಪೂರ ಮೋನೆ ಪೂರ ದಿಕ್ಕೆ ಫ್ರೆಶ್ ಅಪ್ ಆಗಿದೆ. ಬೇಗ ಬಂತು ಬತ್ತೆ. ಅಂಚಿನ ದಾದಾಗ ಪಂಡ ಬೇಗ ಲಕ್ಕದಿ ಪಂಡ. ಇನ್ನು ರಜೆ ಅಂತೀನಿ. ಚೇರಿಕ್ ಒಂಜಿ ಆಣ್ ಪುಚ್ಚೆಲ್ಲ ತಂದು ಬರ್ರೆ ಉಂಟು ಅಂಚಿತ್ತೆ. ಅವಳು ಏತು ದೂರ ಉಂಡು ಕುಡ್ಲಾಡ್ದು ಕಣ ಒಳ್ಳೆ ತಂದು ಬರೋಡಿತ್ತೆ. ಅಂಚಿತ್ತೆ ನಮ್ಮ ಪೋಂದಿಲ್ಲ. ಫಸ್ಟ್ ಎಂತ ಒಂಜಿ ರೆಡಿ ಉಂಟೆ ಇತ್ತೆ ನಿದ್ರೆ ಬರೋದುಂಡು. ಅಂಚಿತ್ತೆ ಬೇಗ ಪೋದು ಬರ್ಕ ತೀರ ಪೋದಲ್ಲ ಬಲೆ ಪೋಯಿ. ಜಾನು ಪುಚ್ಚನ ಆಡ್ರೆ ಈತ್ ದೂರ ಬೈತ್ ನಮ್ಮ ತವರದೌಲ ಈತ ಬಲೆ ಬೇತೆಲ್ಲ ಪೋದಿಲ್ಲ. ಚೆರಿಕ್ ಒಂಜಿ ಬಾಯ್ ಫ್ರೆಂಡ್ ಆಡ್ರೆ ಮಿಡೆ ಬೈತ. ಮುಲ್ಪ ಒಂಜಿ ಅಕ್ಕನಿಲ್ಲಗ ಬೈತ ತಡೆ ಪೋಂದುಲ್ಲ. ಬಲಿ ನಮ್ಮಲ ಪೋಯಿ ಏತು ದೂರ ಬೈತ ಕಾಂಡೆ ಲಕ್ಕದಲ್ಲ ಬೇಗ. ಇತ್ತೆ ನನಗೆ ಬೇತಿಕೆಲ್ಲ ಪಾಯರುಂಡು, ಬೇಗ ಪೋಡು ತುಲೆ ಪೋದುಲ್ಲ. ಓಯ್ ಮ್ಯಾಕ್ಸಿ ನಾ ಅಕ್ಕ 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 ಅಭ್ಯಾಸ ಅಭ್ಯಾಸ ಅಭ್ಯಾಸ. ಆಯ್ಕೆ ಬಲ್ಲಿಗೆ ನೀನು. ಅವ ಬಲ್ಲಿ ಇಜ್ಜತ ಆರ ಅಣ್ಣ. ಬೇತಿದಾದ ಬುಡ್ನಾಗ ಬರ್ತದ ಇಂಚನೆ ಬಲಿ ಪೆದದ. ಬೈದೆ ತುಲೆ ಒಂದೊಂಜಿ ತುಲೆ ಚಿಮ್ಮಿ ಚಿನ್ನಿ ಬಾರ್ ಶಕ್ತಿ ಪುಚ್ಚಂದಿಲ್ಲ. ರೆಡಿ ಅಣ್ಣಗ ಪುಚ್ಚ ಪಿರ ಬಲ್ತೆ ಪಿರ ಪತ್ತೊಂದಿಲ್ಲ. ಯಾ ಪೊತ್ತಿಜಿ ಚಪ್ಪಲ್ ಪಡ್ತಾಂಡು. ನಾನು ಪುಚ್ಚನ ಪತ್ತೆ ಪುಚ್ಚೊಂಜಿ ರಡ್ಡು ಸಲ ಪೋಂಡು. ಪುಚ್ಚನ ಪತ್ತೆರ ಮಾತ್ರ ಮಸ್ತ್ ಬಂಗ ಅಂದ. ಅಪ್ಪ ನಮ್ಮ ಗುರ್ತಲ್ಲ ಇಜ್ಜಿ ಬುಕ್ಕ ಕೊತ್ತಾಂಡು ನಮ್ಮಲ್ಲೇ ತಂದು ಪೋಪ ಅಂದೆ. ಅಂಚದ ರಡ್ಡು ಸಲ ಪೋಂಡು, ಏತು ಬಂಗ ಉಂಡು. ಅಣ್ಣ ನಮ್ಮ ಪುಚ್ಚರ್ದು ಪಾಪ ಉಂಡು ಚೆರಿನೇ ಹಿಡ್ದು ಚೆರಿ ಆತನಿತ್ತೆ ಇಡೀ ಇಲ್ಲ ಅಡಿ ಮೇಲೆ ಬಂತದ. ಈಗ ಏರ್ಲಾಪಿಜಿ ಗುರ್ತ ಇಜ್ಜಂದಕ್ಲ ಫುಲ್ ಬೌರುಂಡು ಬುಕ್ಕ ಬಲಿಪುಂಡು ಬುಕ್ಕ ತಿಕ್ಕೋಣೆ ಇಜ್ಜಿ. ಆ ನಮ್ದು ಒಂಚೂರು ಪಾಪ ಉಂಡು. ಆಂಡ ತುಳಿ ನಮ್ಮ ಐಕ್ಕೋಸ್ಕರ ಆ ಚೆರಿಕ್ ಒಂಜಿ ಬಾಯ್ ಫ್ರೆಂಡ್ ಆಂಡ್ರಿಗೋಸ್ಕರ ಇಡೇ ಮುಟ್ಟ ಬೈದು. ಅವಳು ಒಲ್ಪ ಮೂಲೆಲುಂಡು. ಅವಳು ಏತ್ ಗಂಟೆಗೆ ಲಕ್ಕದ, ಬೇಗ ಲಕ್ಕದ, ಬೇಗ ಲಕ್ಕದ. ಐಕ್ ಒಂಜಿಗೋಸ್ಕರ ಇಡೇ ಮುಟ್ಟ ಬೈದ ತುಲೆ ಎಂದು ನಾನು ಮುಲ್ತುಗ್ಲೆ ಮೊದಲಲ್ಲ ನೆಕ್ಕಿತೆ ತೂಡು ಅಲ್ಪ ನನಗೆ ಚಾಪಣುಂದು ಚಾಪಣ್ಣ ಅಪ್ಪ ಸುಪ್ಚೆ ತೂತಿಜ ಹೌದಾದ ಬಂದ್ಬಿಡ್ತು ನನ್ನ. ಅಯ್ಯೋ ದೇವತ್ತು ಕುಳೋಂದುಂಡು ದಾಲ ಮುಂದಿಜ್ಜಿ ಬಿಲಿಪನೆ ಪುರ ದಾಲಿಜ್ಜಿ ಪಾಪಂಡು ಬಂಡೇರಾರು. ಫಸ್ಟ್ ನಮ್ಮತ ಅವರಾತ ಬುಕ್ಕ ಮುನ್ನ ಸರಿ ಅಪ್ಪ ಬಂಡೇರ ಐಕೋಸ್ಕರ. ತುಲೆ ನೆತ್ತ ಫ್ರೆಂಡ್ ಬಣ್ಣಾಗ ತುಲೆಗೆಂದು ಕಾತ್ ಬೇಗ ಗೊತ್ತಾಡ ನಮಗೆ ಗೊತ್ತಾಯ್ಜನಲ್ಲ ತುಲೆ. ತಾಯಿ ಅಪ್ಪ ಬಡಿದು ಬಂಡು ಅಲ್ಪ ಬರುವಂತ ಅಲ್ಪ ಬರಗೆ ನಾವು ಪುಚ್ಚನ ಪುಚ್ಚನ ಆತು ನಿಮ್ಮೆಂಡು ಚೆರಿ ಭಯಂಕರ ಸರ್ ಉಂಡು ತುಪ್ಪುನೆ. ಏರು ಫ್ರೆಂಡಾ ಫ್ರೆಂಡ್ ಬೈದಳು ಫ್ರೆಂಡ್ ಫ್ರೆಂಡ್ ಬೈದೆ ತುಪ್ಪುಂದು ತೂಪುನೆ. ಏರೋ ಫ್ರೆಂಡ್ ಪೊಸತ್ತೆ ಏರು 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 ಸರಿ ಮಾತ ಸರ್ಚ್ ಆವೊಂದುಂಡು ಫುಲ್ ಸರ್ಚಿಂಗ್. ಚೆರಿನ್ ತುಲಯ ಚೆರಿನ್ ತುಲಯ ಏನ್ ನಾಟಕ. ಪುದರದ. ಮ್ಯಾಕ್ಸಿ ಮ್ಯಾಕ್ಸಿ. ತುಲೆ ಮ್ಯಾಕ್ಸಿ ಬೇಗ ಇಂಚಿನ ಒಲ್ಪ ಬಾಡ್ರೆ ಆಗಿದೆ ಮೇನ್ ಕಟ್ಟರೆ ಬಲ್ಟಿ ಇಜ್ಜಿ ನಮಕ್ ಪೋಡಿಗೆ ಒಂದು ಬೆನ್ ಬಂದು ಚಿತ್ತು ಓ ತುಲೆ ಬಾರ್ಷಕದ ಕಲರ್ ತುಲೆ ಮ್ಯಾಸಿನೊಟ್ಟಿಗೆ ಎತ್ತ ಫ್ರೆಂಡ್. ಏರಿ ಸರಿ ಏರಿ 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 ಗೊತ್ತಾತಾನೆ ಇದು ಫ್ರೆಂಡ್ ಬೈತೆ. ಫ್ರೆಂಡ್ ಎಲ್ಲ ತಂದು ಬೈತಂದು ಗೊತ್ತುಂಡು ಈಗ ಈಗ ಗೊತ್ತೇ ಇಜ್ಜಿ. ಚೆರಿನ ತುಲೆ ಚೆರಿ ಎಂಚಿನ ಏರವು ಏರು ಏರು ಪೊಸ ಪೊಸ ಜನ ಏರು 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 ಏಲು ಏರು ಮ್ಯಾಸಿನ ತುಲೆ ಮ್ಯಾಸಿ ಇಷ್ಟಕ್ಕಾತುಂಡು ಯಾಂದ ಪಡ ಐಕು ಶೇಲಿ. ಹೈ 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 ರಾಮನೇ ಎನ್ನ ಮಗನು ಎನ್ನ ಮಗನು ಎನ್ನ ಮಗು ಎಂದೆ. ಈ ಬಾರಿ ಬುದ್ಧಿ ತುಲೆ ಒನ್ನ ಬಂಗಾರಿ ಐಸ ಅಂದ. ಏತು ದೂರ ಪೋದು. ಒಲ್ತರದು ಜರ್ನಿ ಮಂತಂದು ಬತ್ತಂದು ಟ್ರಿಪ್ಗೆ ಬತ್ತಲ ಕಡ ತುಲೆ ಗಟ್ಟಿ ಬತ್ತಂದು ನೀನು ಒನ್ನ ಒನ್ನ ತುಲೆ ಚೂರು ದಿನ ಪೊರ್ತು ಬೋಡು ಬಯ್ಯ ನನಗೆ ಸರಿ ಅವ ನಮ್ಮ ತೊಟ್ಟಿ ಕಟ್ಟ ಮಾಡ್ಬಿಟ್ಬಿಡಿ ಕಮ್ತದ ಪ್ರಯೋಜನ ಇಜ್ಜಿ. ಅವು ಬೌರುಂಡು ನಮ್ಮ ಚೇರಿ ಜೋರು ಮಂತೊಂದುಂಡು. ಚೇರಿ ಒಂಜಿ ತೀರಂಡ ಒಂಜಿ ತೀರುಂಡು ತುನಿಗ್ಲೆ ತೋಜಿಪಾವೆ. ಅವು ಮಲ್ಲ ರಕ್ಕ ಸೇರಿ ತುಲೆಗ ಮನ್ಪುಂಡು ಚೇರಿ ಅಂತ ಊರಡೆ ತುಪ್ಪು ಲೇಗಂದು ಮೂಳೆ ಇತ್ತು ಮೆಕ್ಲೆನ್ ತುಲೆ ನೆಂದುಲೆ ನೆಂದುಲೆ ಮೊಚ್ಚ ಚೆರಿ ಈತು ಜೋರುಂಡು ನೆನ್ನೆದಿಜ್ಜಾಂಡ್ ನೆಂದುಲೆ ಮಜಿ ಬಂದೆ. ಇಂದು ಬಲಿಪುನ ಬಲಿಪುನ ಕಾಟು ಪುಚ್ಚ ಇತ್ತೆ ಇಂತುಲೆ ಇಂದು ಭಯಂಕರ ಸಾಧು ಅವೈನಾತಿಗುಂಡು ಚೆರಿ ಒಂಜಿ ಮಲ್ಲ ರೈಸ್ ಉಂಡು. ಮಚಿ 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 ಇಂತುಲೆ ಮಚಿ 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 ಮಚಿ. ಚೆರಿಲ ಅವಳ ಫ್ರೆಂಡ್ ಒಂದಿಜ್ಜಿ ದಾದ ಅನ್ಪುಂಡು ಬಜ್ಜಿ ದಿತ್ತ ಬಾಣ ಪುಚ್ಚೆ ನಮ್ಮನೆ ಒಂಜಿ ದಾದ ಅಂದಿಜ್ಜಿ ಮಲ್ಲ ನೆತ್ತಲ ಕಾಣ್ಪುಂಡು. ಬಾಕಿದ ಪುಚ್ಚೆ ಪೂರ ಇಡ್ಲ ಕೈತಲ ಪೋಪುಂಡು ಅವು. ನೆತ್ತದ ನೆತ್ತ ಮಲ್ಲ ಜನ ಬೈಕ್ ಸರಿ ಆಪುಂಡು ಬಾಸ್ಕೆಟ್ ನಾವು ತುಲೆ ಪಾಪಯ ಅವು ತೂಲೆಗ ಮಲ್ಲ ಜನ ಆತನಿತ್ತು ತುಲೆ ಮಲ್ಲ ಜನ. ರೋಮ ತಾಂಡು ಓ ಒಂಜಿ ಬಾರಿ ಬಂಗಾರ ಪಕ್ಕಡ ಅಲ್ತಿರ್ ದಾಡೆ ಖಣ ಇದಿಂದ ಆತದೆ ಪಕ್ಕಡೆ ಎಲ್ಲ ಪ್ರಯೋಜನ ಇಜ್ಜಿ ದಿ ರೋಮ್ ಮೊಂಡಿ ಸಂದೆತ ಏ ಪೋವೆರ ಕಪ್ ತುಲೆ ಪೋಯಿನ ಸೀದ ಪೋಂಡು ಅವು ಪೋಂಡು రెండు ನೆತ್ತ ಕ್ವಾಟ್ರದೊಲೈ. ತುಲೆಂದು ಗೊಬ್ಬರ ಅಂದ್ರೆ ಮುಲ್ಪ ಬಿಡ್ತಾ ಮ್ಯಾಚಿ ಮ್ಯಾಚ್ ಪೂರ ಸರ್ಚ ಬಂದೊಂದುಂಡು ಇಲ್ಲನು ಒಂಡೆ ದೂರ ಬೈದ ಅಂದೆ ಅದ ಮ್ಯಾಚ್ ಏರು ಅಲ್ಲ ಪಣೆ ಅವು ತೋಂದುಂಡು ಮಿತ್ತು ಅವಿಂದುಲೆ ಅವಿಂದುಲೆ ಚೆರಿಂದುಲೆ ಚೆರಿಗೆ ತೂಫು ಪಿರಲೈತ ನಾಟಕ ಆತ. ಆಯ್ತಾ ಅಂಕರ್ ಲೈಕ್ ಬತ್ತೇರಂದು ಗಿಣಿ ಗಿಣಿ ತಿನ್ಪಾಣ ಚಿನ್ನು ಇದಪ್ಪಾಣ ಒಬ್ಬ ಚಿನ್ನ ಪಾನಿಪುರಿ ತಿನ್ಪಲ್ಗೆ ನಾಲ ಪಾನಿಪುರಿ ತಿನ್ನದೆ ಮಸ್ತ್ ದಿನ ಆಡಿತ್ತೆ ಆಂಡ ಬರುವೇರು ಬರುವೇರಿತ್ತೆ ತಿರ್ಗ ಒಂದು ಜರ ತಿನ್ನದ ಮಸ್ತ್ ದಿನ ನಂಜಿತ್ತು ಯಾನ್ ತೂವೊಂದುಲ್ಲ ಅಲ್ಪ ಬರ್ಪೆರೆ ಜರ ಅಂದು ಅಂಚಿತ್ತೆ ಚಿನ್ನದ ತನ್ನಲಿಗೆ ಅಂಚ ಅದೇ ತನ್ನ ಪಾನಿಪುರಿ ತಿನ್ನದ ಮಸ್ತ್ ದಿನ ಅಲ್ಲ ತಂಚಾದ ಜ್ಞಾಸ ಅಂದುಂಡು ತಿನ್ಕ. ಅಮ್ಮ ಬರ್ತೇರು ಚಾಜಿ ತಿಜಿ ಆ ಎಂಗ್ ಚಾದಿ ನೆನಪಿಜ್ ಪೋಯಿ ಎಂಬತ್ತಿರು ಸಣ್ಣ ಬತ್ತಲ್ಲ ಅಂಚೆನಿಗ್ಲ ಸಣ್ಣ ಪೂರ ವಿಶ್ ಮಂತಿತ್ತಾರೆ ಅತ್ತ ಸಣ್ಣಗೆ ಮಾತೆಲ್ಲ ವಿಶ್ ಮಂತಿತ್ತು. Thanks ಪೂರ ಇಲ್ಲ. ಹಾಂ, thanks. ನಾನು ಸಣ್ಣ ನಿರ್ದಿ thanks. ಸಣ್ಣ ಬರ್ಡೇ ಗಮ್ಮತ್ತಿಲ್ಲ. ಆಯ್ತಾರ. ಆಯ್ತಾರ ಆಮೇಲೆ ಗಮ್ಮತ್ತು ಆಯ್ತಾರ. ನಮಕ್ ಪಾರ್ಟಿ ಕೊಡ್ತಿದ್ದಲ್ಲ ಸಣ್ಣದ ಅಲ್ಲ ಕಾಲಿನ ಚಾಕ್ಲೇಟ್ ಕೊಡ್ತಾರಲ್ಲ ಸಣ್ಣ ಪಾರ್ಟಿ. ಎಲ್ಲಂಚ್. ಹಾಂ, ಎಲ್ಲ ಅಂಜಿಗೆ ಅದು ಕೊಡ್ಪಲ್ ತೂಕ. ಇಲ್ಲ ಅಮ್ಮ ಬಚ್ಚಿನೆ ಬಚ್ಚಿನೆ ಪಪ್ಪಿಗೆ ಶೇಲಿಸುರಾಂಡೆ ಅಬ್ಬ ಪಪ್ಪಿ ಅಮ್ಮಡ ಪತಿರೊಂದುಂಡು ಅದನ್ನು ಚಾಡಿ ಪನ್ಪುಡ ಅಂದು ಚಾಡಿ ಚಾಡಿ ಆಂಡ್ ಬతుకులోಂಡ ಪುಚ್ಚದ ಅಲ್ಪ ಉಂಡು ಪುಚ್ಚನ ಬುಡ್ತೈತೆ ಬೆಡ್ರೂಮ್ ಉಂಡು ಆವು ಪೋಪುನೆ ಉಂಡು ಬುಕ್ಕ ಜಗಲ ಮನ್ಪುನ ಬೊರ್ಚಿ ಅಲ್ಪ ತುಕ ರಡ್ಡು ಮುಜಿ ದಿನ ಆವಾಡು ಬುಕ್ಕ ಸರಿ ಆಪುಂಡ ತೋಚೋಡು ಅಂಚೆತೆ ಆ ಪಾನಿಪುರಿ ತಿಂದು ಬತ್ತೀನಿ ಚೆತ್ತೆ ಚೂರು ಬಂಜಿ ಜಿಂಜಿ ಬುಕ್ಕ ಚೂರು ಬರ್ತಾನೆ ಚಾ ಬರ್ಕ. ಅಂಚೆನೆ ಈ ಲಾಗ್ ಎಂಡ್ ಮಂತಂದಿಲ್ಲ. ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಅಂಡ please subscribe, like and share play. Bye.